ಸೊಲ್ಮೆಲೋ ನಮ್ಮ ಕುಡ್ಲದ ತುಳುವಾರ್ತೆಲು ವಾರ್ತೆದ ವಿವರ ಕುಕ್ಕಿ ಸುಬ್ರಹ್ಮಣ್ಯ ಕುಮಾರ ಧಾರ ಕೈತಲ್ದ ಪರ್ವತ ಮುಖಿಡು ಪುನಂಚಿತ್ತನ ಇಲ್ಲು ಒಂಜಕ್ಕೆ ಗುಡ್ಡೆ ಜರಿದು ಬೋರ್ದು ಈರ್ವೇರು ಪೊಂಜೋಕುಲು ಜುವ ಕಳವನ್ನ ಇಲ್ಲಡೆ ಸುಳ್ಳಿದ ಶಾಸಕರಾದ ಪುನಃ ಬಂದರ್ ಬೊಕ್ಕ ಮೀನುಗಾರಿಕೆ ಮಂತ್ರಿ ಎಸ್ ಅಂಗಾರ ಪೋದು ಸರ್ಕಾರದ ಪರಿಹಾರ ಪಣವು ಚೆಕ್ಲೇನು ಕೊರ್ದು ಬೇಜಾರಡು ಉಪ್ಪುನ ಇಲ್ಲದಕ್ಲಿಗೆ ಸಮಾಧಾನ ಪಂಡೇರು ಕುಕ್ಕಿ ಸುಬ್ರಹ್ಮಣ್ಯ ಕುಮಾರ ಧಾರ ಕೈತಲ್ದ ಪರ್ವತ ಮುಕ್ಕಡು ಪುನಂಚಿತ್ತನ ಇಲ್ಲೊಂಜಕ್ಕೆ ಗೊಡ್ಡೆ ಜರಿದು ಬೋರ್ದು ಈರ್ವೆರು ಪೊಂಚೋಕುಲು ಜೂವ ಕಳೆವನ್ನ ಇಲ್ಲಡೆ ಸುಳ್ಯದ ಶಾಸಕರಾದಪ್ಪನ ಬಂದರ ಬೊಕ್ಕ ಮೀನುಗಾರಿಕೆ ಮಂತ್ರಿ ಎಸ್ ಅಂಗಾರ ಪೋದು ಸರ್ಕಾರದ ಪರಿಹಾರ ಪಣವು ಚೆಕ್ಲೆನ್ನು ಕೋರಿಯರು ಬೇಜಾರ್ಡು ಉಪ್ಪುನ ಜೋಕ್ಲಿನ ಅಪ್ಪೆ ಅಮ್ಮಗ ಸಮಾಧಾನ ಪಂಡನ ಮಂತ್ರಿಯರು ಒಟ್ಟು 10 ಲಕ್ಷ ರೂಪಾಯಿ ಬೊಕ್ಕ ಇಲ್ಲು ಸರಿ ಮಲ್ಪರೆ ಸುನ್ಪತೈನು ಸರ್ತ 100 ರೂಪಾಯಿದ ಒಟ್ಟು ಮೂಜಿ ಚೆಕ್ಲಿನ ಜೋಕ್ಲಿನ ಅಮ್ಮೆರು ಕುಸುಮಾಧರಿಗೆ ಕೊರಿಯರು ಕಡಬ ಸುಳ್ಯ ತಾಲೂಕುಲಿಡು ಅಂಗನವಾಡಿ ಬೊಕ್ಕ ಶಾಲೆ ಕಾಲೇಜ್ಲಿಗೆ ರಜೆ ಕೊಡ್ತಡು ಸೋಮವಾರ ರಾತ್ರಿ ಭಾರಿ ಬರ್ಸುಗು ಇಲ್ಲಗ ಗುಡ್ಡೆ ಬೂರ್ತು ಕೋಡೆ ಮಗರ್ತು ಕುಸುಮಾಧಾರಿನ ಈರ್ವೆರ ಪೊಂಜೋಕ್ಲು 11 ವರ್ಷದ ಶ್ರುತಿ ಬೊಕ್ಕ 6 ವರ್ಷದ ಜ್ಞಾನಶ್ರೀ ಜುವಕಳ ಬಂದಿರು ಕುಡ್ಲರ್ದು ಕಾರದಂಚಿ ಪೋವೊಂದಿತ್ತಿನ ಖಾಸಗಿ ಬಸ್ ಬೆದ್ರದ ಬನ್ನಡ್ಕ ರಾಘವೇಂದ್ರ ಮಠದ ಎದುರು ಬುಧಾರಕಾಂಡೆ ಮಗರ್ದಂಡು ಬಸ್ಸಿಡಿತ್ತಿನ ಪಾಕಜನ ಅಪಾಯಡ್ದು ಬಚಾವಾತಿರು ಕುಡ್ಲರ್ದು ಕಾರದಂಚಿ ಪೋವೊಂದಿತ್ತಿನ ಖಾಸಗಿ ಬಸ್ ಬೆದ್ರದ ಬನ್ನಡ್ಕದ ರಾಘವೇಂದ್ರ ಮಠದ ಎದುರು ಮಗರ್ದಂಡು ಬಸ್ಸಿಡಿತ್ತಿನ ಪಾಕಜನ ಅಪಾಯಡ್ದು ಬಚಾವಾತಿರು ಬುಧವಾರ ಕಾಂಡೆ ಡ್ರೈವರ್ನ 10 ತತ್ತು ದಿತ್ತದು ಈ ಸಂಗತಿ ನಡತದಿತ್ತದು ಬೆದ್ರ ಪೊಲೀಸರು ಜಾಕಿಗೆ ಬತ್ತದು ಕೇಸು ಪಾಡ್ತಿರು ಕೋಮುವಾದಿ ಪಗೆ ಸಂದಾವನಂಚಿತ್ತನ ಚಲ್ಲು ಕಾರ್ಯ ನನ್ನ ಮಿತ್ತುಗು ನಡಪಂದಿನಂಚ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ದುಂಬತ್ತ ಜಾಗ್ರತೆಗಾದ ಜಿಲ್ಲೆಡು 144 ಸೆಕ್ಷನ್ ಜಾರಿ ಮಲ್ತದಂಡು ಈ ನಡುಟು ಜಿಲ್ಲದ ಸುಬ್ರಹ್ಮಣ್ಯ ಕೈತಲ್ದ ಹರಿಹರ ಪಲ್ಲದಡ್ಕ ಪನ್ಪುನ ಗ್ರಾಮಡು ಧರ್ಮ ಎಡ್ಡೆಪ್ಪುಗು ಸಾಕ್ಷಿ ಆಪುನಂಚಿನ ಸಂಗತಿ ಒಂಜಿ ನಡತದಂಡು ಕೋಮುವಾದಿ ಪಗೆ ಸಂದಾವನಂಚಿನ ಚಲ್ಲು ಕಾರ್ಯ ನನ್ನ ಮಿತ್ತುಗು ನಡಪಂದಿನಂಚ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ದುಂಬತ್ತ ಜಾಗ್ರತೆಗಾದ ಜಿಲ್ಲೆಡು 144 ಸೆಕ್ಷನ್ ಜಾರಿ ಮಲ್ತದಂಡು ಈ ನಡುಟು ಜಿಲ್ಲದ ಸುಬ್ರಹ್ಮಣ್ಯ ಕೈತದ ಹರಿಹರ ಪಲ್ಲತಡ್ಕ ಪನ್ಪುನ ಗ್ರಾಮಡು ಧರ್ಮ ಎಡ್ಡೆಪ್ಪುಗು ಸಾಕ್ಷಿ ಆಪುನಂಚಿನ ಸಂಗತಿ ಉಂಚಿ ನಡೆತದಂಡು ಹರಿಹರ ಪಲ್ಲತಡ್ಕದ ಬೊಲ್ಲುಗುಬೂರ್ನ ಮುಸ್ಲಿಂ ಜವನನು ಹಿಂದೂ ಜನ ಒರಿ ಬಚಾವ್ ಮಲ್ತದಿತ್ತದು ಒಂದು ಸಾಮಾಜಿಕ ಜಾಲತಾಣಲೆಡು ಭಾರಿ ಸುದ್ದಿ ಆವೊಂದುಂಡು ಹರಿಹರ ಪಲ್ಲತಡ್ಕಡು ಸೋಮವಾರದಿಂಚ ದೊರಿದು ಬರ್ತಿ ನಂಚಿತನ ಬರ್ಸ ಬೊಕ್ಕ ತಮಿಳ್ನ ಬೊಲ್ಲುಗು ಸಂಕದ ಮಿತ್ತು ಮರಕುಲು ಬೂರ್ತುಡು ಜೆಸಿಬಿ ಡ್ರೈವರ್ ಶರೀಫ್ ಸಂಕೋರ್ದು ಜೆಸಿಬಿಡು ಮರಕ್ಲಿನ ದೆತ್ತೊಂದು ಪುನಗ ನಿಯಂತ್ರಣ ತತ್ತದು ಸುದೆಕ್ಕು ಬೋರ್ದಿರು ಅಪಗರೆ ಜಾಗೃತ ಆಯ್ನ ಊರದ ಸೋಮಶೇಖರ್ ಕಟ್ಟೆ ಮನೆ ಪನ್ಪುನಾರು ಅರಿನ ಜೂವದ ಆಸೆ ಬುಡ್ದು ಸುದೆಕ್ಕಲಾಕಿದು ಶರೀಫ್ರಿನ ಸುದೆಡ್ದು ಮಿತ್ತು ಉಯ್ತದು ಬಚಾವ್ ಮಲ್ತದಿರು ಈ ಸುದ್ದಿ ಸಾಮಾಜಿಕ ಜಾಲತಾಣಲೆಡು ಸುದ್ದಿ ಆವೊಂದಿತ್ತದು ಜನಕ್ಲಿನ ಭಾರಿ ಮೆಚ್ಚುಗೆಗೆ ಸಂದದಂಡು ಉಳ್ಳಾಲುಡು ಕಿಶೋರ್ ಸಾಲ್ಯನ್ ಪನ್ಪುನಾಯನು ಕೆಲವರು ಮಾರಕ ಅತ್ಯಾರು ಪತ್ತದು ಕೆರೆಯರ ಪ್ರಯತ್ನ ಮಲ್ತದೆರೆಂದು ಸುದ್ದಿ ಆಯ್ನವು ನಿಜ ಸಂಗತಿ ಅತ್ತು ಅವು ಆಯನೆ ಸುಳ್ಳು ಕತೆ ಕಟ್ಟದಿನೆಂದು ಕುಡ್ಲ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಂತಿರು ಕೋಮು ಸೂಕ್ಷ್ಮ ಪ್ರದೇಶ ಉಳ್ಳಾಲುಡು ಬುಧವಾರ ಕಾಂಡೆ ಕೂಟ ಒಂಜಿ ಒರಿಯನ ಕೆರಿಯರೆ ಪ್ರಯತ್ನ ನಡಪಾದನೆಂದು ಸುಳ್ಳು ಸುದ್ದಿ ಪರತೊಂದಿತ್ತಡು ಈ ಬಗೆಟ್ ಸುಳ್ಳು ಕತೆ ಕಟ್ಟಿನ ಒರಿ ಜವನನ ಮಿತ್ತು ಕ್ರಮ ದೆತನೊಂದುಂಡು ಕುಡ್ಲ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಂತಿರು ಉಚ್ಚಿಲ ಜಾಲ ಬಿತ್ಲದ ಕಿಶೋರ್ ಸಾಲ್ಯನ್ ಪನ್ಪುನ ಒರಿ ಬುಧವಾರ ಕಂಡೆ ಕೆಲಸಗು ಪೋವೊಂದಿತ್ತಿನ ಪೊರ್ತುಡು ತನ್ನ ಮಿತ್ತು ಕೆಲವು ಜನಕುಲಿನ ಕೂಟ ಮಾರಕ ಅತ್ಯಾರ ಪತ್ತೊಂದು ಗಿಡತ್ತದಿರೆಂದು ಪಂತೆ ಆ ಕ್ಷಣೊಟ್ಟೆ ಈ ಸುದ್ದಿ ಸಾಮಾಜಿಕ ಜಾಲತಾಣಲೆಡು ಸುದ್ದಿ ಆತಡು ಈ ಬಗೆಟ್ ತೆರಿಪಾಯಿನ ಕುಡ್ಲ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಆಯನ ತಾನು ಭೇಟಿ ಮಲ್ತದು ಮಾಹಿತಿ ದೆತೊಂದೆ ಆಯನ ಇಲ್ಲಡೆ ಬತ್ತದು ಸುಳ್ಳು ಸುದ್ದಿ ಸೃಷ್ಟಿ ಮಲ್ತದೆ ಆಯನ ಮಿತ್ತು ಕ್ರಮ ದೆತೊನೊಂದು ಪಂತಿರು ಏನು ಸೂರತ್ಕಲಲ್ಲಿ ಒಂದು ಕೊಲೆ ಪ್ರಕರಣ ನಡೆದಿತ್ತು ಅದೇ ರೀತಿ ದಕ್ಷಿಣ ಕನ್ನಡದಲ್ಲಿ ನಡೆದಂಥ 2 ಕೊಲೆ ಪ್ರಕರಣಗಳ ಹಿನ್ನೆಲೆಯಲ್ಲಿ ಈ ಪ್ರದೇಶ ಸ್ವಲ್ಪ ಸೂಕ್ಷ್ಮ ಪ್ರದೇಶವಾಗಿ ಮಾರ್ಪಟ್ಟಿದೆ. ಅದರ ಜೊತೆಗೆ ಈ ಧಾರಾಕಾರವಾಗಿ ಸುರಿತಾರಂಥ ಮಳೆ ಪರಿಸ್ಥಿತಿಯನ್ನು ಇನ್ನೂ ಬಿಗಡಾಯಿಸಿದೆ. ಇದರ ಹಿನ್ನೆಲೆಯಲ್ಲಿ ನಾವು ಪ್ರಕರಣ ಪತ್ತೆ ಮಾಡುವಂಥದ್ದು ಮತ್ತು ಕಾನೂನು ಸುವ್ಯವಸ್ಥೆ ಪರಿಸ್ಥಿತಿ ಹದಗೆಡದ ರೀತಿಯಲ್ಲಿ ನಾವು ಎಲ್ಲ ಮುಂಜಾಗ್ರತಾ ಕ್ರಮವನ್ನು ಕೈಗೊಂಡಿರುವಂಥದ್ದು. 3 ಶಿಫ್ಟ್ಗಳಲ್ಲಿ ನಮ್ಮ ಸ್ಥಳೀಯ ಅಧಿಕಾರಿ ಸಿಬ್ಬಂದಿಗಳು, ಚಿಕ್ಕಮಗಳೂರು ಮತ್ತು ಉತ್ತರ ಕನ್ನಡ ಜಿಲ್ಲೆಯ ಅಧಿಕಾರಿ ಸಿಬ್ಬಂದಿಗಳು, KSRP ಪ್ರತಿಯೊಬ್ಬರನ್ನು ಉಪಯೋಗಿಸ್ಕೊಂಡು ನಾವು ಒಂದು ಉತ್ತಮ ರೀತಿಯಲ್ಲಿ ಬಂದೋಬಸ್ತನ್ನು ಮಾಡಿದ್ದೀವಿ. ಅದರ ಜೊತೆಗೆ ಪ್ರಾಹಿಬಿಟರಿ ಆರ್ಡರ್ಸು 144 ಜಾರಿ ಮಾಡೋದಿರ್ಬೋದು, ಅಥವಾ ಸಂಜೆ 6 ಗಂಟೆ ಮೇಲೆ ಅಂಗಡಿ ಮುಂಗಟ್ಟುಗಳಿಗೆ ಬಂದ್ ಮಾಡಬೇಕು ಅಂತ ಆದೇಶ ಮಾಡಿರೋದು, ಅದ್ರ ಜೊತೆ ಮದ್ಯ ನಿಷೇಧ ಮಾಡಿರುವಂಥದ್ದು, ಎಲ್ಲ ರೀತಿಯಿಂದ ನಮ್ಮ ಇಲಾಖೆ ಜಿಲ್ಲಾಡಳಿತ ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ತಾ ಇದೆ ಪರಿಸ್ಥಿತಿ ನಾರ್ಮಲೈಸ್ ಆಗಬೇಕು ಅಂತ. ಸೊ ಇದರ ಮಧ್ಯದಲ್ಲಿ ಕೆಲವು ರೂಮರ್ಸ್ಗಳನ್ನು ಸ್ಪ್ರೆಡ್ ಮಾಡುವಂಥದ್ದು ಮತ್ತು ಸುದ್ದಿಗಳನ್ನು ಬಿಯಾಂಡ್ ಲಿಮಿಟ್ ಬ್ಲೋ ಔಟ್ ಮಾಡಿಬಿಟ್ಟು ಸ್ಪ್ರೆಡ್ ಮಾಡುವಂಥದ್ದು ಕೆಲವು ಸಾಮಾಜಿಕ ಜಾಲತಾಣಗಳು ನಡೀತಾ ಇದೆ.
ಅದೇ ರೀತಿ ಕೆಲವು ಸ್ಥಳೀಯ ಮಾಧ್ಯಮಗಳಲ್ಲಿ ಈ ಥರ ಮಾಹಿತಿ ಬಂದಂಥ ಸಂದರ್ಭದಲ್ಲಿ ನಾನು ಮನವಿ ಮಾಡುವಂಥದ್ದು ಪೊಲೀಸ್ ಇಲಾಖೆ ಜೊತೆ ಸ್ಥಳೀಯ ಸಬ್ ಇನ್ಸ್ಪೆಕ್ಟರ್ ಇರ್ಬೋದು, ಇನ್ಸ್ಪೆಕ್ಟರ್ ಇರ್ಬೋದು, ಅಥವಾ ACP ಇರ್ಬೋದು, ನಾನಿರ್ಬೋದು, ನಮ್ಮ ಕಂಟ್ರೋಲ್ ರೂಮ್ ಇರ್ಬೋದು, ಅಲ್ಲಿ ಸ್ವಲ್ಪ ಕ್ಲಾರಿಫಿಕೇಷನ್ ತೊಗೊಳ್ಳೋಂಥ ಪ್ರಯತ್ನಗಳನ್ನು ಮಾಡಿ. ಮತ್ತು ನಮ್ಮ ಮೀಡಿಯಾ ಗ್ರೂಪ್ ಹೆಂಗಿದ್ರೂ ಇದೆ, ಅದರಲ್ಲಿ ನೀವು ಹಾಕಿದರೆ ಏನಿದೆ ಕ್ಲಾರಿಫಿಕೇಷನ್ ನಾವು ಕೊಡುವಂಥ ಕೆಲಸ ಮಾಡ್ತೀವಿ. ನಿರ್ದಿಷ್ಟವಾಗಿ 2 ಇನ್ಸಿಡೆಂಟ್ಸ್ ಹೇಳಬೇಕು ಅಂತಂದರೆ, MRPL 30ನೇ ತಾರೀಕು ಯಾವುದೋ ಹುಡುಗನ ಮೇಲೆ ಅಟ್ಯಾಕ್ ಆಗಿದೆ ಅಂತ ಒಂದು ಸುಳ್ಳು ಸುದ್ದಿಯನ್ನು ಪ್ರಸಾರ ಮಾಡಿದರು. ಮತ್ತು ಇವತ್ತು ಬೆಳಗ್ಗೆ ಉಳ್ಳಾಳ ಭಾಗದಲ್ಲಿ 49 ವರ್ಷದ ಒಬ್ಬ ವ್ಯಕ್ತಿ ಹೋಗುವಂಥ ಸಂದರ್ಭದಲ್ಲಿ ಅವರಿಗೆ 3 ಜನ ಮಚ್ಚುಲಾಂಗ್ಗಳು ತೊಗೊಂಡು ಹಲ್ಲೆ ಮಾಡಿದ್ದಾರೆ ಅಂತಂದು ಸುದ್ದಿ ಮಾಡಿದರು. 2 ಸ್ಥಳಗಳು ನಾನು ಭೇಟಿ ಮಾಡಿದ್ದೀನಿ ಮತ್ತು ವೆರಿಫೈ ಮಾಡಿದ್ದೀನಿ. ಮೊನ್ನೆದು ಅಂದರೆ MRPL ಸುಳ್ಳು ಸುದ್ದಿ ಇವತ್ತು ಬೆಳಗ್ಗೆ ಆಗಿದ್ದು. ಆ ವ್ಯಕ್ತಿ ಭಾಳ ಸ್ಪಷ್ಟವಾಗಿ, ನಾನು ಆ ರಸ್ತೆಯಲ್ಲಿ ಓಡಾಡ್ತಿರ್ತೀನಿ, ನನಗೆ ಯಾರೋ ಅಲ್ಲಿ ಅಟ್ಯಾಕ್ ಮಾಡ್ಬೋದು ಅನ್ನೋ ಒಂದು ಆತಂಕದಲ್ಲಿ ಈ ಥರ ಹೇಳಿದೆ ಅನ್ನುವಂಥದ್ದನ್ನು ಹೇಳಿದ್ದಾನೆ. ಆ ವ್ಯಕ್ತಿ ಮೇಲೆ ನಾವು ಪರಿಶೀಲನೆ ಮಾಡ್ತಾಯಿದ್ದೀವಿ ಮತ್ತು ಅಲ್ಲಿ ಸ್ಥಳೀಯ ಜನರನ್ನು ಕರೆದು ಕೂಡ ನಾವು ಬೇರೆ ಬೇರೆ ವೆರಿಫಿಕೇಷನ್ ಮಾಡಿದ್ದೀವಿ. ಸೊ 2 ಇನ್ಸಿಡೆಂಟ್ಸ್ MRPLದಾಗಲಿ ಅಥವಾ ಉಳ್ಳಾಳದಾಗಲಿ ಯಾವುದೇ ಕೃತ್ಯ ನಡೆದಿಲ್ಲ. ಎಲ್ಲ ನಮ್ಮ ಅಧಿಕಾರಿ ಸಿಬ್ಬಂದಿಗಳು ಕಣ್ಗಾವಲಲ್ಲಿ ಬಂದೋಬಸ್ತನ್ನು ಮಾಡ್ತಾ ಇದ್ದಾರೆ. ಎಲ್ಲ ಧೈರ್ಯವಾಗಿ ಓಡಾಡ್ಬೋದು. ಆದರೆ ಈ ಥರ ಏನಾದರೂ ಸುದ್ದಿಗಳು ಬಂದಂಥ ಸಂದರ್ಭದಲ್ಲಿ ಅದನ್ನು ದೊಡ್ಡ ಮಟ್ಟದಲ್ಲಿ ಅದನ್ನು ಪ್ರಚಾರ ಮಾಡೋಕ್ಕಿಂತ ಮುಂಚೆ ಕ್ಲಾರಿಫಿಕೇಷನ್ ತೊಗೋಬೇಕು. ಮತ್ತು ಸದಾ ನಮ್ಮ ಪೊಲೀಸ್ ಇಲಾಖೆ ಈ ಪರಿಸ್ಥಿತಿ ನಾರ್ಮಲೈಸ್ ಆಗಬೇಕು ಅಂತ ಭಾಳ ಪ್ರಯತ್ನ ಮಾಡ್ತಾಯಿದೆ. ಜಿಲ್ಲಾಡಳಿತ ಸಹಕರಿಸ್ತಾ ಇದೆ. ಮತ್ತು ಈ ವಿಡಿಯೋ ನೋಡೋ ಪ್ರತಿಯೊಬ್ಬರು ಕೂಡ ಅದು ಸಾರ್ವಜನಿಕರಿರ್ಬೋದು, ವಿವಿಧ ಸಂಘಟನೆಗಳಿರ್ಬೋದು, ಅದೇ ರೀತಿ ವಿವಿಧ ರಾಜಕೀಯ ಪಕ್ಷದವರು ಇರ್ಬೋದು, ಪ್ರತಿಯೊಬ್ಬರು ಕೂಡ ಪರಿಸ್ಥಿತಿ ನಾರ್ಮಲೈಸ್ ಆಗೋ ನಿಟ್ಟಿನಲ್ಲಿ ಪ್ರಯತ್ನ ಮಾಡಬೇಕು ಅಂತ ನಾನು ಕೋರ್ಕೊಳ್ತೀನಿ. ಅದರ ಜೊತೆಗೆ ಈ ಥರ ಪ್ರಾಹಿಬಿಟರಿ ಆರ್ಡರ್ಸ್ ಇದ್ದಾಗ ಕ್ರಿಮಿನಲ್ಸ್ಗಳಿಗೆ ತೊಂದರೆ ಆಗಲ್ಲ. ತೊಂದರೆ ಆಗುವಂಥದ್ದು ನಾರ್ಮಲ್ ಸಿಟಿಸನ್ಸ್ಗೆ. ಹಾಗಾಗಿ ಪ್ರತಿಯೊಬ್ಬರು ಸಹಕರಿಸಬೇಕು ಅಂತ ನಾನು ಮನವಿ ಮಾಡ್ತೀನಿ. ಯಕ್ಷಗಾನಡು ಪುರಾಣ ಕಥೆಕ್ಲಿನ ಜನಕುಲಿಗೆ ಮುಟ್ಟಾದು ಅಕ್ಲಿನ ಸಂಸ್ಕಾರ ಇತ್ತಿನಕ್ಲಾದ ಮಲ್ಪುನವು ಎಡ್ಡೆ ಕಾರ್ಯಂದ್ ಕರ್ನಾಟಕ ಬ್ಯಾಂಕ್ ಜನರಲ್ ಮ್ಯಾನೇಜರ್ ರಮೇಶ್ ಭಟ್ ಪಂತೆರ್ ಕಿನ್ನಿಗೋಳಿಡು ಯಕ್ಷಲಹರಿದ 32ನೇ ವರ್ಷದ ಕರ್ನಾಟಕ ಬ್ಯಾಂಕ್ ತಾಲಮದ್ದೋಳಿ ಸಪ್ತಾಹ ಏಥಧಿ ರಾಮಾಯಣಂ ಉದಿಪನಡು ಗುರಿಕಾರ್ಮೆ ವಹಿಸಾದ ಅರ್ಪಾತೆರಿಯರು. ಯುಗಪುರುಷ ಬೊಕ್ಕ ಯಕ್ಷಲಹರಿದ ಜೊತೆ ಸೇರಿಗೆಡು ಯಕ್ಷಲಹರಿದ 32ನೇ ವರ್ಷದ ಕರ್ನಾಟಕ ಬ್ಯಾಂಕ್ ತಾಳಮದ್ದಳೈ ಸಪ್ತಾಹ ಕಿನ್ನಿಗೋಳಿ ಯುಗಪುರುಷ ಸಭಾಭವನಡು ನಡೆತೊಂದುಂಡು. ಕರ್ನಾಟಕ ಬ್ಯಾಂಕ್ ಜನರಲ್ ಮ್ಯಾನೇಜರ್ ರಮೇಶ್ ಭಟ್ ಗುರಿಕಾರ್ಮೆಡ್ ಕಟೀಲು ಗೋಪಾಲಕೃಷ್ಣ ಆಸ್ರನ ಏತದ್ಧಿ ರಾಮಾಯಣಂ ಕರ್ನಾಟಕ ತಾಳಮದ್ದಳೈ ಸಪ್ತಾಹನು ಉದಿಪನ ಮಲ್ತೆರು. ಸುರತ್ಕಲ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಕಂಪನಿದ ಶಾಖೆ ಮ್ಯಾನೇಜರ್ ಯಾದವ ದೇವಾಡಿಗರ್ ಯಕ್ಷ ಲಹರಿದ ತಾಪಕ ಗುರಿಕಾರ್ಯರು ಶ್ರೀನಿವಾಸ ಭಟ್ರೆನ ಸಂಸ್ಮರಣ ಭಾಷಣ ಮಲ್ತೆರು. ಅತ್ತೂರು ಬಲು ಶ್ರೀ ಮಹಾಗಣಪತಿ ಮಂದಿರಡು ಪೂಜೆ ಮಲ್ಪುಣ ವೆಂಕಟರಾಜ ಉಡುಪೆರು ಪಾತೆರ್ದು ಎಡ್ಡೆಪ್ಪು ಬೈಕೆರು ಹಿರಿಯ ಆಟದ ಭಾಗವಹಿಸಿರಬೊಕ್ಕ ಸಂಘಟಕರು ಸದನದ ಆಚಾರ್ಯರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ರಮೇಶ್ ಭಟ್ ಗುರಿಕಾರ್ಮೆದ ಪಾತಿರ ಪಂಡದು ಯಕ್ಷಗಾನಡು ಪುರಾಣ ಕಥೆಕ್ಲಿನ ಜನಕುಲಿಗೆ ಮುಟ್ಟಾದು ಅಕ್ಲಿನ ಸಂಸಾರ ಇತ್ತಿನಕ್ಲಾದು ಮಲ್ಪುನವು ಎಡ್ಡೆ ಕಾರ್ಯ 31 ವರ್ಷದ್ದು ಯಕ್ಷಲಹರಿ ಯಕ್ಷಗಾನ ಬುಕ್ಕ ಕಲಾವಿದರಿಗೆ ಮರ್ಯಾದೆ ಮಲ್ಪುನವು ನಿಜವಾದ ಯಕ್ಷಗಾನ ಸೇವೆಯಿಂದ ಬಂಡೆರು. ನನ್ನ ಊರು ಉತ್ತರ ಕನ್ನಡ ಜಿಲ್ಲೆ ಹೊನ್ನಾವರ ತಾಲೂಕು ನವಿಲುಗೋಣ ಗ್ರಾಮ ಅಂತೇಳಿ. ನೀವೆಲ್ಲ ಕೇಳಿರ್ಬೋದು ಕರ್ತೋಕ ಮಂಜುನಾಥ್ ಭಾಗವತರು ಅಂತೇಳಿ. ಅವರು ಧರ್ಮಸ್ಥಳ ಮೇಳದಲ್ಲಿ ತುಂಬ ವರ್ಷ ಇದ್ದು ಈಗ ಇಲ್ಲ. ಅವರು ಕರ್ತೋಕ ಮಂಜುನಾಥ್ ಭಾಗವತರು ನಮ್ಮ ಊರಿನವರು, ನವಿಲುಗೋಣನವರು. ನಾವು ಕೂಡ ಸಣ್ಣ ಇರುವಾಗ ಒಂದು ಯಕ್ಷಗಾನದ ಈ ಚಂಡೆ ಮತ್ತು ಮೃದಂಗದ ಈ ಇದು ಶಬ್ದವನ್ನು ಕೇಳ್ತಾ ಬೆಳೆದಿದ್ದೇವೆ ಅಂತಂದ್ರೆ ಕೂಡ ತಪ್ಪಾಗಲಿಕ್ಕಿಲ್ಲ. ಸೊ ಅಂಥ ಒಂದು ಪರಿಸರದಲ್ಲಿ ಬಂದಂಥ ನನಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗುವಂಥದ್ದು ಒಂದು ಸಂತೋಷದ ವಿಷಯ. ಸೊ ಯಕ್ಷಗಾನ ಒಂದು ಮನರಂಜನೆಯಾಗಿ ಬಂದಿದ್ದು ಈ ಮಲೆನಾಡು ಮತ್ತು ಈ ಕರಾವಳಿಯಲ್ಲಿ ಇದ್ದು ಶುರುವಾದ ಯಕ್ಷಗಾನ. ಆಮೇಲೆ ಬೆಂಗಳೂರು, ಡೆಲ್ಲಿಗೂ ಹೋಯಿತು, ವಿದೇಶಕ್ಕೂ ಹೋಯಿತು. ಸೊ ರಾಜ್ಯ ಮಟ್ಟದಲ್ಲಿ, ರಾಷ್ಟ್ರ ಮಟ್ಟದಲ್ಲಿ ಹಾಗೆ ವಿದೇಶ ಮಟ್ಟದಲ್ಲೂ ಕೂಡ ಒಂದು ಕಲಾವಿದರಿಗೆ ಸನ್ಮಾನ ಕೂಡ ಇತ್ತು. ಸೊ ಒಂದು ಮನರಂಜನೆ ಜೊತೆಗೆ ಒಂದು ನಮ್ಮ ಪುರಾಣಗಳಲ್ಲಿರುವ ಒಂದು ಕಥೆಯನ್ನು, ಆ ಕಥೆಯನ್ನು ಬೋಧನೆ ಮಾಡುವಂಥ ಕೆಲಸವನ್ನು ಕೂಡ ಮಾಡ್ತಾ ಇದೆ ಯಕ್ಷಗಾನ ಅಂತ ತಪ್ಪಾಗಲಾರದು. ಉಡುಪಿ ಜಿಲ್ಲಾ ಲಯನ್ಸ್ ಒತ್ತು ರಾಜ್ಯಪಾಲರು ಮೊಹಮ್ಮದ್ ಹನೀಫ್
ಕನ್ನಡ ಸಾಹಿತ್ಯ ಪರಿಷತ್ದ ದುಂಬುದ ಗುರಿಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಉದ್ಯಮಿ ಶ್ರೀಮತಿ ಭಟ್ ಬೆದ್ರದ ವಿಜಯಲಕ್ಷ್ಮಿ ಕ್ಯಾಶ್ಯೂ ಸಂಸ್ಥೆದ ಅನಂತಕೃಷ್ಣರಾವ್, ಕಿನ್ನಿಗೂಳಿ ಕೆನರಾ ಬ್ಯಾಂಕ್ ಮುಖ್ಯ ಮ್ಯಾನೇಜರ್ ಸುಧೀರ್ ಕುಮಾರ್, ಅತ್ತೂರು ಅರಸು ಕುಂಚಿರಾಯ ದೇವಸ್ಥಾನದ ಗುರಿಕಾರ್ಯರು ಚರಣ್ ಜೆ ಶೆಟ್ಟಿ ಕುಳಾಯ್ಗುತ್ತು, ಯಕ್ಷಲಹರಿ ಗುರಿಕಾರ್ಯರು ಪಿ ರಘುನಾಥ್ ಕಾಮತ್, ಯುಗಪುರುಷ ಸಂಪಾದಕಿಯರು ಭುವನಾಭಿರಾಮ ಉಡುಪ, ಒತ್ತು ಗುರಿಕಾರ್ಯರು ಪಶುಪತಿ ಶಾಸ್ತ್ರಿ ಪಾಲ್ದೊಂಡರು. ಕಾರ್ಯಂತಿರು ವಸಂತ ದೇವಾಡಿಗ ಕಾರ್ಯಕ್ರಮ ಸುಧಾರ್ತಿರು. ತಿಳುವಳಿಕೆದ ಕೊರತೆಡ್ದು ಸಮಾಜಡು ಅಶಾಂತಿ ಸೃಷ್ಟಿ ಆವೊಂದುಂಡು ಪಂಡಿನಂಚಿತ್ತನ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ನಾಗದೋಷಗೂ ಜಾತಿ ಇಜ್ಜೆ ಪ್ರಕೃತಿದ ಒರಿಪುಗೂ ನಾಗಾರಾಧನೆ ಭಾರಿ ಮುಖ್ಯ ಅಂದು ಪಂತಿರು. ಒಡಿಯೂರು ಗುರುದೇವದತ್ತ ಸಂಸ್ಥಾನದ ನಾಗರ ಪಂಚಮಿ ಉಚ್ಚಯಡು ಆರು ಧರ್ಮ ಸಂದೇಶ ಕೊರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಅಂಗಾರೆ ನಾಗರ ಪಂಚಮಿ ಮಲ್ಲ ಉಚ್ಚಯ ಸಾರ್ವಜನಿಕ ಆಶ್ಲೇಷ ಬಲಿಪೂಜೆ ಅಟ್ಟನೆ ಮಲ್ತದಿತ್ತಿರು. ಸಂಸ್ಥಾನದ ಆರಾಧ್ಯ ದೇವರಿಗೆ ಮಾಪೂಜೆ ಗಣಪತಿ ಹೋಮ ನಡಪಾಯರು. ನಾಗ ಸನ್ನಿಧಿಡು ಅಭಿಷೇಕ ಸಾಮೂಹಿಕ ಆಶ್ಲೇಷ ಬಲಿ ಬೊಕ್ಕ ತಂಬಿಲ ಕರಿತಿರು. ಊರ ಪರವೂರ ಭಕ್ತರು ಪಾಲ್ದೆತ್ತೊಂದು ಶ್ರೀ ನಾಗರಾಜನ ಇಂಬುನಟ್ಟೊಂಡೆರು. ನಾಗರ ಪಂಚಮಿ ಉಚ್ಚಯದ ಲೆಕ್ಕುಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಧರ್ಮ ಸಂದೇಶ ಕೊರತು ತಿಳುವಳಿಕೆದ ಕೊರತೆಡ್ದು ಸಮಾಜಡು ಅಶಾಂತಿ ಸೃಷ್ಟಿ ಆವೊಂದುಂಡು. ನಮ್ಮಡ ಉಪ್ಪುನ ನಂಬಿಕೆ ನಮ್ಮನ್ನು ನಡಪಾವುಂಡು. ಇದನ್ನು ಗಟ್ಟಿ ಮಲ್ಪುನ ಕೆಲಸ ನಮ್ಮವು ಆವಡು. ಆತ್ಮ ತೃಪ್ತಿಗಾದ ನಮ್ಮ ಕರ್ತವ್ಯನು ಮಲ್ತೊಂದು ಬರಡೊಂದು ಆರು ಬಂಡೇರು. ನಾಗ ದೋಷಗೂ ಜಾತಿ ಇಜ್ಜಿ ಸಂಪತ್ತದ ಅಧಿಪತಿ ನಾಗೆ ಪ್ರಕೃತಿದ ಉರಿಪುಗೂ ನಾಗಾರಾಧನೆ ಭಾರಿ ಮುಖ್ಯ ಅಂದು ಸ್ವಾಮೀಜಿ ಪಂಡೆರು. ಒಡಿಯೂರು ಗುರುದೇವ ಸೇವಾ ಬಳಗದಕ್ಕಲು ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆ ಸಮಿತಿದಕ್ಕಲು ಪೊಂಜೋಲಿನ ಸಮಿತಿದಕ್ಕಲು ಬೊಕ್ಕ ಭಕ್ತರು ಪಾಲ್ದೊಂಡರು. ನವಡೆ ಚಾಂದ್ರಮಾನ ಸೌರಮಾನ ಲೆಕ್ಕಾಚಾರ ಮಲ್ಪಂದಣ್ಣ ನಂಗೆ ನಮ್ಮ ಅತನ ಸಂಕ್ರಾಂತಿ ಬರಡು ತಿಂಗಳು ಬದಲಾವಣೆ ಅಂಡ್ ಅಮಾಸೆಗರದ ಏತುಪೊಂಡಿಗೆ ಕೇನ್ನಾಗ 5ನೇ ದಿನಕ್ಕೂ ನಂಗೆ ಮುಲ್ಪ ಆ ಪಂಚಮಿದು ಒಂಜಿ ಪರ್ವದ ದಿನೊಂದು ಪನ್ಪೇರು ಇನ್ನು ನಾಗಾರದನೆ ನಮ್ಮ ಮಾತ ಮಲ್ತೊಂದ ಕೆಲವರಿಗೆ ಕುಟುಂಬನಾಗೆ ಅಂತ ಎಂಕ್ಲ ಕುಲ ನಾಗನ್ನು ಬಿಡ್ತು ಎಂಕ್ಲ ತಿಕ್ಕದು 7 ಮಣ್ಣದಲ್ಲಿ ಇಟ್ಟುಂಡಿಗೆ 7 ಉಂಡಿಗೆ 3 ಉಂಡಿಗೆ ದಾಲ ಸಂಶಯಗಳು ಬೋಡ್ಚಿ ಓಳು ಆಪುಂಡ ಅಲ್ಪ ಅಲ್ಪ ನಂಬೊಂದು ಬತ್ತನಾಡಿಗೆ ಅವು ಅನುಕೂಲ ಮನ್ಪು ಅಂಚ ಅಂದ ತಿಕ್ಕನಾಗ ಐಕೆ ಸೇರೋಣೊಳಿ ಐತೊಂಜಿ ಮಂಡೆ ವೆಚ್ಚ ಮಂತದ್ದು ಐನು ಟೆನ್ಷನ್ ಮಲ್ತೊಂದು 20 ಮಾತ್ರೆ ತಿನ್ಪುಣ ಹಿಡ್ದು ನಂಬಿಕೆ ಗಟ್ಟಿ ಮಲ್ತೊಂಡ ಯಾರು ಅಂಚ ಅದು ಪೋಡಿಗೆ ಬೋಡ್ಚಿ ನಂಗೆ ನಂಬಿಕೆ ಬೋಡು ಚರ್ಮಾದಿ ಕಾಯಿಲೆಗಳಾದಪ್ಪು ಬೇತೆ ಬೇತೆ ಮನುಷ್ಯಗೂ ಬರ್ಪಣಂಚಿನ ಸಾಂಪತ್ತಿಕ ಪಂಡ ಸಂಪತ್ತಿಗೂ ಬರ್ಪಣಂಚಿನ ಕೆಲವು ತೊಂದರೆಗಳು ಸಂತಾನ ಇನ್ನಿತ್ಯಾದಿ ಮಾತೆಗಳ ಅನುಕೂಲಕರವಾದ ಮಾತೆಲ್ಲ ಕೊರ್ಪುಣ ದೇವರಿಯರೊಂದಿಗೆ ಸುಬ್ರಹ್ಮಣ್ಯ ದೇಶ ಸೇವೆ ಮಲ್ಪುನವು ಈ ಜನ್ಮದ ಮಾಮಲ್ಲ ಭಾಗ್ಯ ಅವು ಮಾತಿರೆಗ್ಲ ತಿಕ್ಕಂದು ಪುತ್ತೂರು ನೆಲಪಾಲದ ವಿಜಯ್ ಕುಮಾರ್
ಕರಿನ 21 ವರ್ಷಲಿಡ್ದು ಭಾರತೀಯ ಸೇನೆಡ್ ಸೇವೆ ಸಂದಾದ್ ಕರ್ತವ್ಯ ಅಕೇರಿ ಆತಂಡ್ ಅಂಗಾರೆ ರಾತ್ರಿ ಊರುಗು ಬತ್ತಿನ ವಿಜಯ್ ಕುಮಾರನ್ ಇಲ್ಲದಕ್ಲು ಬೊಕ್ಕ ಊರುದಕ್ಲು ಭಾರಿ ಅರ್ತಿ ಪೆರ್ತಿಡ್ ಎತ್ಕೊಂಡೆರು. ದೇಶ ಸೇವೆ ಮಲ್ಪುನವು ಈ ಜನ್ಮದ ಮಾಮಲ್ಲ ಭಾಗ್ಯ ಅವು ಮಾತಿರಿಗ್ಲ ತಿಕ್ಕಂದು ಅಂಡ ದೇಶ ಸೇವೆ ಮಲ್ಪುಡುಂದು ಬಯಕದು ಸ್ವಂತ ಇಚ್ಚಿಡು ಪ್ರಯತ್ನ ಮಲ್ತಂಡ ರಾಷ್ಟ್ರ ಸೇವೆ ಮಲ್ಪೊಲಿ. ಪುತ್ತೂರು ನೆಲಪಾಲ್ದ ವಿಜಯ್ ಕುಮಾರ್ ಕರಿನ 21 ವರ್ಷಲಿಡ್ದು ಭಾರತೀಯ ಸೇನೆಡ್ ಸೇವೆ ಸಂದಾವೊಂದಿತ್ತದು ಜುಲೈ 31க்கு ಅರಿನ ಸೇವೆ ಅಕೇರಿಯಾತಂಡ್ ಆಗಸ್ಟ್ 2ಕ್ಕೆ ಅಂಗಾರೆ ರಾತ್ರಿ 6 ಅರಿನ ಊರು ಪುತ್ತೂರುಗೂ ಬತ್ತೇರು. ಜೈ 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 ಪಡ್ನೂರು ಗ್ರಾಮದ ನೆಲಪಾಲ್ದ ಕರಿದುಪೋಯಿನ ಕೆಎಸ್ಆರ್ಟಿಸಿ ಬಸ್ ಡ್ರೈವರ್ ಆಯ್ನಂಚಿತ್ತಿನ ರಾಮೇಗೌಡ್ರೆನ ಮಗೆ ವಿಜಯ್ ಕುಮಾರ್ 2001 ಸಿಆರ್ಪಿಎಫ್ ಸೇನೆಗೆ ಸೇರ್ತಿದ್ದರು. ಜಮ್ಮು ಬೊಕ್ಕ ಕಾಶ್ಮೀರ, ಅಸ್ಸಾಂ, ಲಕ್ನೋ, ಬೆಂಗಳೂರು, ಒರಿಸ್ಸಾಡ್ ಸೇವೆ ಸಂದಾದ್ನ ವಿಜಯ್ ಕುಮಾರ್ ಕರ್ತವ್ಯ ಅಕೇರಿ ಆದ ಇಲ್ಲಡೆ ಬೈದರು. ಅರಿನ ಅಪ್ಪೆ ಯಶೋಧ, ಪೊಡೆದಿ ಸುಧಾನ ವಸತಿ ಶಾಲೆದ ಟೀಚರ್ ರಂಜಿತಾ, ಮಗಳು ಸೃಷ್ಟಿ, ಮಗೆ ಸಂಭ್ರಮ್, ವಿಜಯ್ ಕುಮಾರ್ ನಮೆಕ್ಕೆ ಚಿದಾನಂದ ನೆಲಪಾಲ್ ಬೊಕ್ಕ ಊರುದಕುಲು ಸೇರ್ತು ಅರೆನು ನೆಹರು ನಕರುಡು ಎತ್ಕೊಂಡೆರು. ವಿಜಯ್ ಕುಮಾರ್ ಸುರೂಕು ಅಪ್ಪೆನ ಕಾರ್ಯಪತ್ತದ ಆಶೀರ್ವಾದ ನಟ್ಟುಂಡೆರು. ಊರುದಕುಲು ಬೇತೆ ಬೇತೆ ಕ್ಷೇತ್ರ ವಲಯದಕುಲು ಮಾಲೆ ಪಡೆದು ಎತ್ಕೊಂಡೆರು. ಬಿಜೆಪಿ ಬೂತ್ ಸಮಿತಿದ ನಿತೇಶ್, ಪಡ್ನೂರು ಶ್ರೀ ಮದಕ ಜನಾರ್ದನ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಮಧುಸೂದನ್, ಪೇರು ಉತ್ಪತ್ತಿದಕಲಿನ ಸಹಕಾರಿ ಸಂಘದ ಗುರಿಕಾರ್ಯರು ಆನಂದಗೌಡ ಮೂವಪ್ಪು, ಜಗನ್ನಾಥ್ ನೆಲಪಾಲ್, ಶ್ರೀ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂದಿರದ ಗುರಿಕಾರ್ಯರು ಗಣೇಶ್, ಕಾರ್ಯಂತಿರು ಯತೀಶ್, ಶ್ವೇತಾ ಗಣೇಶ್, ದಾಮೋದರ್, ದಿವಕರ್ ಪಡ್ಡಾಯಿರು, ಹಂಸ ಪಡ್ಡಾಯಿರು, ಸಾರೀಶ್ ನೆಲಪಾಲ್, ಅಕ್ಷಯ್ ಕಲ್ಲೇಗ, ಜಯರಾಮ್ ನೆಲಪಾಲ್, ದೇವಿ ನೆಹರು ನಗರ, ಪ್ರೀತೀಶ್ ನೆಲಪಾಲ್, ಹರೀಶ್ ಚಂದ್ರ ನೆಲಪಾಲ್, ಪ್ರಶಾಂತ್ ಅಜಯ್ ನಗರ ಈ ಪೊರ್ತುಡು ಇತ್ತದು ಚೀಪೆ ಪಟ್ಟದು ಖುಷಿದು ಪಟ್ಟೊಂಡೆರು. ಇಲ್ಲಡು ವಿಜಯ್ ಕುಮಾರ್ಗೆ ಹರಿಯಾಣಡು ಆರತಿ ಪತ್ತದು ಅಪ್ಪೆ ಯಶೋಧ ದೃಷ್ಟಿ ತಿತ್ತರು. ಬುಧಾರ ಕಂಡೆ ಪುತ್ತೂರು ಪುರಸಭೆತ ಗುರಿಕಾರ್ಯರು ಜೀವಂಧರ ಜೈನ್ ವಿಜಯ್ ಕುಮಾರಿನ ಇಲ್ಲಡೆ ಬತ್ತದು ಮರ್ಯಾದೆ ಸಂದಾಯಿತ ಮಲ್ತೆರು. ರವಿಕಿರಣ್ ನೆಲಪಾಲ್, ಗಣೇಶ್ ಪಡ್ಡಾಯರು, ಶ್ರೀ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂಡಳಿದ ಮರ್ಯಾದೆ ಗುರಿಕಾರ್ಯರು ಕುಶಾಲಪ್ಪ ಗೌಡ ನೆಲಪಾಲ್, ಜಗನ್ನಾಥ ನೆಲಪಾಲ್, ಗಣೇಶ್ ಮಡಿಕೇರಿ ಈ ಪೊರ್ತುಡು ಒಟ್ಟುಗಿದ್ದರು. ಕುಡ್ಲದ ಕಂಕನಡಿ ಬ್ರಹ್ಮ ವೈದರುಕಳ ಗರೋಡಿದ ಕೈತಲು ಒಪ್ಪುನಂಚಿತ್ತನ ಅಟ್ಟನೆ ಹೋಟೆಲ್ಡ್ ಕರಿನ 2 ವರ್ಷಲಿಡ್ ಅಟ್ಟನೆ ಮಲ್ತಿನ ಆಟಿದ ಅಟ್ಟಿಲಿನ ಈಯೊಡ್ಲ ಅಟ್ಟನೆ ಮಲ್ತದಿತ್ತಿರು. ಬುಧವಾರ ಬೊಕ್ಕ ಗುರುವಾರ ಇಂಚ 2 ದಿನದ ಆಟಿದ ಅಟ್ಟಿಲ್ಡ್ 39 ಬಗೆತ ತೆನಸು ಉಂಡುದು ಅಡ್ಯಾರ ಪುರುಷೋತ್ತಮ್ ಭಂಡಾರಿ ಪಂತೆರು. ಕುಡ್ಲದ ಕಂಕನಡಿ ಬ್ರಹ್ಮ ವೈದರ್ಕೆಳ ಗರೋಡಿದ ಕೈತಲು ಉಪ್ಪುನ ಅಟ್ಟನೆ ಹೋಟೆಲ್ಡ್ ಕರಿನ 2 ವರ್ಷಲಿಡ್ ಅಟ್ಟನೆ ಮಲ್ತಿನ ಆಟಿದ ಅಟ್ಟಿಲಿನ ಈಯೊಡ್ಲ ಅಟ್ಟನೆ ಮಲ್ತದಿತ್ತಿರು. ಆಟಿದ ಅಟ್ಟಿಲು ಬಂಜಾರ ವನಸ ಪನ್ಪುನ ಈ ಆಟಿದ ಅಟ್ಟಿಲು ಬುಧಾರ ಬೊಕ್ಕ ಗುರುವಾರ ಇಂಚ 2 ದಿನ ಉಪ್ಪುಡು. ಬುಧಾರ ಮಧ್ಯಾಹ್ನ ಈ ಸೇಸ ಅಟ್ಟಿಲು ಉದಿಪನಾಡು. ಅಟ್ಟನೆ ಹೋಟೆಲ್ ಆಡಳಿತ ಮಂಡಳಿದ ಪುರುಷೋತ್ತಮ ಭಂಡಾರಿ ಅಡ್ಯಾರ್ ಈ ಬಗೆಟ್ ನಮ್ಮ ಕುಡ್ಲದೊಟ್ಟುಗು ಪಾತೆರ್ದು ಒಂದು 3ನೇ ವರ್ಷದ ಕಾರ್ಯಕ್ರಮ ನಮ್ಮ ತುಳುನಾಡದ ಹಿರಿಯರಿನ ಪಿರಾಕ್ದ ಕಾಲದ ತೆನಸಲಿನ ಇತ್ತದ ಜನಕ್ಲಿಗೆ ಪೊಲಬು ಮಲ್ತು ಕೊರ್ಪುನ ಆಹಾರೋತ್ಸವ ಒಂದು ಬಯ್ಯಗ್ ಸೆಕ್ಷನ್ ಬಂದ್ ಇತ್ತು ನಡೆದ ಅವರ ಮಧ್ಯಾಹ್ನ 12 ಗಂಟೆ ಹಿಡಿದು ಬಯ್ಯ 5 ಮುಟ್ಟ ಆಟಿದ ಅಟ್ಟಿಲ್ ದೀವಂದ 399 ರೂಪಾಯಿಗೆ 39 ಬಗೆತ ತೆನಸು ಉಂಡು. ಪಾರ್ಸೆಲ್ ಕೊರಿಯರೆ ಸಾಧ್ಯ ಪೂಜೆ ಜನಕುಳು ಎಡ್ಡೆ ಉಮೇದ್ ತೋಜಾದು ಮೆಚ್ಚುಗೆ ತೆರಿಪಾದಿರೆಂದು ಅಡ್ಯಾರ್ ಪುರುಷೋತ್ತಮ ಭಂಡಾರಿ ಪಂಡರು. ಅಟ್ಟನೆಡು ಆಟಿತ ಅಟೆಲ್ ಎಂಬ ಒಂದು ಶೀರ್ಷಿಕೆಯಲ್ಲಿ ಆಹಾರೋತ್ಸವವನ್ನು ಪ್ರತಿ ವರ್ಷ ನಾವು ಆಯೋಜಿಸಿಕೊಂಡು ಬಂದಿದ್ದೇವೆ. ವಿಶೇಷವಾಗಿ ತುಳುನಾಡಿನಲ್ಲಿ ನಮ್ಮ ಹಿರಿಯವರ
ಅನಾದಿ ಕಾಲದಿಂದ ಅವರು ಒಂದು ಆ ಕೃಷಿ ಕ್ಷೇತ್ರದಲ್ಲಿ ದುಡಿಯುತ್ತಿರುವಾಗ ಅವರ ಆಹಾರ ಪದ್ಧತಿ ಹೇಗಿತ್ತು ಅದನ್ನು ಈಗಿನ ಒಂದು ಜನರೇಷನಿಗೆ ಪರಿಚಯಿಸುವಂಥ ಒಂದು ಕಾರ್ಯಕ್ರಮವನ್ನು ನಾವು ಮಾಡ್ತಾ ಇದ್ದೇವೆ. ನಾವು ಕಳೆದ ವರ್ಷ ಕೂಡ ನಮ್ಮ ಆಹಾರೋತ್ಸವ ಭಾಳ ಯಶಸ್ವಿಯಾಗಿ ನೆರವೇರಿದೆ. ಇವತ್ತು ಮತ್ತು ನಾಳೆ ಬುಧವಾರ ಮತ್ತು ಗುರುವಾರ 12 ಗಂಟೆಯಿಂದ ಸಾಯಂಕಾಲ 5 ಗಂಟೆಯ ತನಕ ಸುಮಾರು 39 ನಮೂನೆಯ ವಿವಿಧ ಮಾಂಸಾಹಾರಿ ಹಾಗೂ ಸಸ್ಯಾಹಾರಿ ಪದಾರ್ಥಗಳನ್ನು 399 ರೂಪಾಯಿಗೆ ಒಬ್ಬರಿಗೆ ಒಂದು ಕೂಪನ್ಗೆ ಹಾಗೂ ಯಾವುದೇ ಪಾರ್ಸೆಲ್ನ ವ್ಯವಸ್ಥೆ ನಾವು ಮಾಡಲಿಕ್ಕೆ ಅನಾನುಕೂಲ ಆಗ್ತದೆ. ಈ ಒಂದು ಆಹಾರೋತ್ಸವವನ್ನು ನಾವು ಏರ್ಪಡಿಸಿದ್ದೇವೆ. ಎಲ್ಲ ಗ್ರಾಹಕ ಬಂಧುಗಳ ಒಂದು ಉತ್ತಮ ಸ್ಪಂದನೆ ಇದಕ್ಕೆ ದೊರಕ್ತಾ ಇದೆ. ಆಡಳಿತ ಮಂಡಳಿದ ದಿವಾಕರ ಶೆಟ್ಟಿ, ಡಾಕ್ಟರ್ ರವೀಶ್ ತುಂಗ, ಉಮೇಶ್ ಶೆಟ್ಟಿ, ವೆಟ್ಟಲಾಳ್ವ ಬೊಕ್ಕ ಗಂಗಾಧರ್ ಶೆಟ್ಟಿ ಒಟ್ಟುಗೆತ್ತರು. ಅಟ್ಟನೆ ಹೋಟೆಲ್ದ ಆಟಿದ ಅಟ್ಟಿಲ್ ಬಗೆಟ್ ಹೋಟೆಲ್ಗೆ ಬತ್ತಿನ ಗಿರಾಕಿಲು ನಮ್ಮ ಕುಡ್ಲದೊಟ್ಟುಗು ಪಾತೆರ್ದು ಆಟಿದ ಅಟ್ಟಿಲ್ ಭಾರಿ ಎಡ್ಡೆ ಇತ್ತನೆಂದು ಮೆಚ್ಚುಗೆ ತಿರುಪಾಯರು. ಇಲ್ಲಿದು ಊಟ ನಮಗೆ ಭಾರಿ ಒಳ್ಳೆಯದಾಯಿತು. ಮತ್ತು ಎಲ್ಲ ವಸ್ತು ಎಲ್ಲ ಅಡಿಗೆ ಒಳ್ಳೆ ರೀತಿಯಲ್ಲಿ ಮಾಡಿದ್ದಾರೆ. ನಾವು ಅವ್ರದ್ದು ಸ್ಪೆಷಲ್ ನೋಡಿ ನಾವು ಹಾಗೆ ಮೊದಲೇ ಕೂಪನ್ ತೆಗೆದು ಹಾಗಿನ ಕಡೆಗೆ ಇವತ್ತಿನ ದಿವಸ ಬಂದದ್ದು. ಒನಸು ಆನಾಗ ತಿನ್ನೊಂದುಪ್ಪನಾಗ ಈತೊಂದು ಟೇಸ್ಟ್ಲ ಉಂಡು, ಹೊಸ ಹೊಸ ವೆರೈಟೀಸ್ ಉಂಡು. ಇಂಚಿನ ಮತ್ತು ಅಟಿಲ್ ನಮ್ಮ ಇತ್ತಿನಟ ತಿಂತಿನ ಜಿಲ್ಲಾಡ್ ಬಂದು ಬರಾಬುಜಿನ ಕಡೆಗೆ ಮುಲ್ತ ಫುಡ್ ಮಸ್ತ್ ಇಷ್ಟ. ಅಂಚೆನೆ ಈ ತುಳುನಾಡದ ವಿಧ ವಿಧದ ತಿಂಡಿ ತಿನಿಸು ಪೂರ ಒಂಜೇ ಕಡೆಟ್ ತಿಕ್ಕುನ ಒಂಜಿ ಎಂಕಲೆಗೆ ಭಾರಿ ಖುಷಿ. ರಾಗಿದ ಪೇರು, ತಿಮರೆ ಚಟ್ನಿ, ತೆಕ್ಕರೆ ಪಚ್ಚಡಿ, ಪೂಂಬೆ ಉಪ್ಪು ಕರಿ, ಕಡಿಲೆ ಸುಕ್ಕ, ಉಪ್ಪಡಚಿಲ್, ಪೊಟ್ಟುಗಟ್ಟಿ, ಪತ್ರಡ್ಡೆ, ಪೆಲಕಾಯ್ದ ಗಟ್ಟಿ, ಮಣ್ಣಿ, ಮೂಡೆ, ಕುಡುತ ಚಟ್ನಿ, ಬೊಕ್ಕ ಸಾರು, ಕಡ್ಲೆ ಬಲ್ಯಾರು ಸುಕ್ಕ, ಬೊಕ್ಕ ಕೋರಿ ಮೀನು ಇಂಜ ಓ ಉಂಡು ಓ ಬೀಜಿಂದ ಪನ್ಪನಂಚ ಆಟಿದ ಅಟ್ಟಿಲು ಹೋಟೆಲ್ ಅಟ್ಟನೆಡು ಉಂಡು. ಓಲು ಗೊತ್ತಾಡತೆ ಕಂಕನಡಿ ಬ್ರಹ್ಮವೈದರ್ಕಳ ಗರುಡಿದ ಕೈತಲೆ. ಕಾಪಿಕಾಡ್ದ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ದ ವತಿರ್ದು ಆಟಿಡೊಂಜಿ ದಿನ ಲೇಸ್ ಇಂಚಿಪ್ಪ ಕಾಪಿಕಾಡ್ದ ಕುದ್ಮಾಲ್ ಶ್ರೀ ರಂಗರಾವ್ ಸ್ಮಾರಕ ಸಭಾಭವನಡು ಅಟ್ಟನೆ ಆದಿತ್ತನೆ. ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ ಗುರ್ಕಾರ್ಯರು ಶ್ರೀ ಪ್ರದೀಪ್ ಗುರ್ಕಾರ್ಮೆದ ಮನೆಟ್ಟಿತ್ತೇರು. ತುಳುವೆರೆ ತಿಂಗೊಳುಡು ಆಟಿ ಬಾರಿ ಬಡಪೊತ್ತುದ ತಿಂಗೊಳುಗೆ ಅಂಚಾದು ಆ ಕಾಲದ ಆಚರಣೆಯನ್ನು ನೆಂಪು ಮಲ್ತೊಂದು ಇತ್ತೆ ಹೆಚ್ಚಾದು ಆಟಿಡೊಂಜಿ ದಿನ ಆಟಿದ ಕೂಟ ಆಟಿದ ಗಮ್ಮತ್ತು ಇಂಚ ಪೂರ ಅಟ್ಟಣೆ ಮಲ್ತೊಂದುಲ್ಲೇರು ನಮ್ಮ ತುಳುವೆರು. ಕಾಪಿಕಾಡದ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ ಬತ್ತಿರ್ದು ಆಟಿಡೊಂಜಿ ದಿನ ಲೇಸ್ ಇಂಚಿಪ್ಪ ಕಾಪಿಕಾಡದ ಕುದ್ಮಲ್ ಶ್ರೀ ರಂಗರಾವ್ ಸ್ಮಾರಕ ಸಭಾಭವನಡು ಅಟ್ಟಣೆ ಆದಿತ್ತಂಡು. ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ದ ಗುರ್ಕಾರ್ಯರು ಶ್ರೀ ಪ್ರದೀಪ್ ಲೇಸದ ಗುರ್ಕಾರ್ಮೆನು ವಹಿಸದಿತ್ತರು. ಲೇಸುಗ ದುಂಬತ್ತ ಸಂವಿಧಾನ ಶಿಲ್ಪಿ ಅಂಬೇಡ್ಕರ್ ರೇನ ಮೂರ್ತಿಗೂ ಪುರ್ಪದ ಮಾಲೆ ಪಾಡ್ದು ಕೂಟದ ಗುರ್ಕಾರ್ಯರು ಪ್ರದೀಪ್ ಮರ್ಯಾದಿ ಸಂದಾಯ್ತ ಮಲ್ತೆರು. ಬೊಕ್ಕ ಕುದ್ಮಲ್ ರಂಗರಾವ್ ಮೆರೆನ ಮೂರ್ತಿಗ್ಲ ಉಪ ಗುರ್ಕಾರ್ದಿ ಕುಮಾರಿ ಲೀಲಾ ಮಾಲಾರ್ಪಣೆ ಮಲ್ತೆರು. ಲೇಸದ ಉದಿಪನನು ಸನಾತನ ನಾಟ್ಯಾಲಯದ ನೃತ್ಯ ಶಿಕ್ಷಕಿ ಶ್ರೀಲತಾ ನಾಗರಾಜ್ ಮೇರ್ಮಲ್ತೆರು. ಸಂಪ್ರದಾಯದಂಚ ತಾರೆದ ಸಿರಿಕೊಂಬುನು ನಮ್ಮ ಕುಡ್ಲದ ವಾರ್ತಾವಾಚಕಿ ಡಾ ಪ್ರಿಯಾ ಹರೀಶ್ ಬೊಕ್ಕ ಶ್ರೀಮತಿ ವೃಂದಾ ಶಶಿಧರ್ ಹೆಗ್ಡೆ ಬಿನ್ನೇರ್ನ ಕೂಡಾಟಿಕೆಡು ಆರಳ್ತೆರು. ಅವಿರ್ದ ಬುಕ್ಕ ಶ್ರೀಲತಾ ನಾಗರಾಜ್ ಉದಿಪನದ ಮದಿಪು ಕುರ್ದು ಪಾತಿರಿಯರು. ಆಟಿದ ಮದಿಪುದೊಟ್ಟಿಗೆ ಆಟಿದ ತಿಂಗೊಲ್ದ ವಿಶೇಷತೆ ಬಗ್ಗೆ ಡಾ ಪ್ರಿಯಾ ಹರೀಶ್ ಪಾತಿರಿಯರು. ಸತ್ಯ ಚಿತ್ತಲಿನ ನೆನವರಿಕೆ ಮಲ್ತೊಂದು ಚಾವಡಿಡಿತಿನ ಗಣ್ಯರೆ ಈ ಲೇಸದ ಬೈದಿನ ಬಿನ್ನೆರೆ ನಿಕ್ಲಿಗೆ ಮಾತ್ರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು ದೊಂಪಗು ಕಮ್ಮ ಗಟ್ಟಿ ಬೋಡುಗೆ ಇಲ್ಲಗ ಗುರ್ಕಾರೆ ಗಟ್ಟಿ ಬೋಡುಗೆ ಇಲ್ಲದ ಗುರ್ಕಾರೆ ಗಟ್ಟಿ ಉಪ್ಪೊಡುಗೆ ಗಟ್ಟಿಯಿಂದ ಪಣ್ಣಂಡ ಜೀವೋಡು ಗಟ್ಟಿ ಸಜ್ಜಿಯಿಂದ ಪನ್ಪಿನತ್ ಇಲ್ಲದ ಜಬದಾರಿಕೆ ದಪ್ಪುದೇನು ಪುಗೇಲಿಡು ದಿವೊಂದು ಪೋಪಿನಂಚಿನ ತಂಕ ತಾಕತ್ ಆಯಡೊಪ್ಪೊಡುಗೆ.
ಲೇಸಡು ಸಾಧಕರಿಗೂ ತಮ್ಮನದ ಮರ್ಯಾದೆ ನಡೆತಂಡ ಸಿನಿಮಾ ನಾಟಕ ರಂಗ ಕಲಾವಿದರು ಅಂಚನೆ ಸಕಲ ಕಲಾ ವಲ್ಲಭಿರಾಯನ ಡಾ ದೇವದಾಸ್ ಕಾಪಿಕಾಡ್ರೆಗ್ ಸಾಧಕಿರಾಯನ ಮೋಹನ್ ರೆಗ್ ಬಹುಮುಖ ಪ್ರತಿಭೆ ಆಯ್ನ ರಘುವೀರ್ ಬಬ್ಬುಗುಡ್ಡೆರೆಗ್ ಕ್ರೀಡಾಪಟು ಕುಮಾರಿ ರಕ್ಷಾ ಮೇರೆಗ್ ತಮ್ಮನದ ಮಾನದಿಗೆ ಗಣ್ಯರ್ನ ಸಮ್ಮುಖಡು ನಡೆತಂಡ ಸನ್ಮಾನ ಪತ್ರನು ಕುಮಾರಿ ನಿಖಿತಾ, ಕುಮಾರಿ ಕಾವ್ಯ, ಶ್ರೀಮತಿ ಸುನಿಲಾ, ಕುಮಾರಿ ರವಿದಾಸ್, ಶ್ರೀಮತಿ ತೇಜಸ್ವಿನಿ ಸುಮನ್, ಭವ್ಯ ಶೈಲೇಶ್ ವಾಚನ ಮಲ್ತೆರು. ಜಯಚಂದ್ರ ಕೊಟ್ಟಾರ ಕ್ರಾಸ್ ಎತ್ಕೊಂಡರು. ಸಂಘದ ಗುರ್ಕಾರ್ಯರಾಯನ ಪ್ರದೀಪ್ ಗುರ್ಕರ್ಮೆದ ಮದೀಪ್ ಕುರ್ತು ಪಾತಿರಿಯರು. ಆಟಿಡೊಂಜಿ ದಿನ ಇಂದು ನಮ್ಮ ತುಳುನಾಡ ಸಂಸ್ಕೃತಿಗೆ ತುಳುನಾಡು ತುಳು ಭಾಷೆದ ಆ ಪೊರ್ಲ ಪೋಲಿಯೋಗು ಒಂಜಿ ಮಣಿತ ಸರಪಾಡ್ಲೆಕ್ಕ ಇಂದು ನಮ್ಮ ಐತ್ಯದ ಪೀಳಿಗೆಗೆ ನಮ್ಮ ಸಂಸ್ಕೃತಿದಾದ ನಮ್ಮ ತುಳುವೇರ್ನ ಕಟ್ಟಳೆದಾದ ಐನು ಡಾಕ್ಟರ್ ಪ್ರಿಯಾ ಮೇಡಮ್ ನಾನು ಓಲ ಬಾಕಿಜ್ಜಿ ಪೂರ ಪಂದು ಮುಗಿತಾದ ಯಾನ್ ಪನ್ನ ಕೊಂಚ ಯಾನು ಎನ್ನು ಒಂಜಿ ರಡ್ಡೇನು ಒರ್ತುಗೇಡು ಪುನಃ ಪೂರ ಗಣ್ಯರೇ ಕೊಂಜೋಲೆ ಜಾಸ್ತಿ ತೋಜಿವ್ರಿ ಇನ್ನು ಒರಿಯಾಗ್ಲ ಅಟ್ಟಿಲಿಜ್ಜಿಲ್ಲ ಬೋಡಣ್ಣ ಉಣ್ಲೆ ಎಂದು ಪಂದು ಒಯ್ದೀನಿ ಅಕ್ಕಲ ಪೂರ ತಿರ್ತುಲ್ಲೇರ ನಡತೊಂದುಂಡು ನೆಕ್ ಎಂಗ್ಲೆ ಮುಲ್ತ ಸಂಪೂರ್ಣ ಸಹಕಾರನು ಈ ಕಾಪಿಗಾಡದ ವಟಾರದ ಕುಲ್ ಯಾಪಲ್ಲ ಕೊರೊಂದು ಬೈದೇರು ಸುರುಕಾದ ಅಕ್ಲೆಗೆ ನಾನು ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಶ್ರೀ ವಿನಾಯಕ ಫ್ರೆಂಡ್ಸ್ ಕ್ಲಬ್ ಆಯೋಜನೆ ಮಂತಿನ ಈ ಕಾರ್ಯಕ್ರಮಡು ನಮ್ಮನೆ ಕ್ಲಬ್ದ ಮಾತಾ ಸದಸ್ಯರು ಆಟಿದ ತಿಂಡಿ ತಿನಿಸಲೇನು ಪುರ ಇಲ್ಲಡೆ ಮಂತದ ಕನದೇರು. ಸಮಾಜ ಸೇವಕಿ ಯೋಗ ಶಿಕ್ಷಕಿ ಶ್ರೀಮತಿ ಸುನಂದಾ ಕೊಟ್ಟಾರ ಕ್ರಾಸ್, ಕೆನರಾ ಬ್ಯಾಂಕ್ ಮ್ಯಾನೇಜರ್ ರಾಜಶ್ರೀ, ಅಸಿಸ್ಟೆಂಟ್ ಕೆಪಿಟಿಸಿಎಲ್ ಕುಮಾರಿ ಸುಹಾನಾ, ಅಸಿಸ್ಟೆಂಟ್ ಇಂಜಿನಿಯರ್ ಅಶ್ವಿನಿ ಅನಿಲ್, ಶ್ರೀ ದುರ್ಗಾ ಪರಮೇಶ್ವರಿ ಕಟೀಲ್ ಕಾಲೇಜ್ದ ಶ್ರೀಮತಿ ಯೋಗೇಶ್ವರಿ ರಾಜೇಂದ್ರ, ಮೆಸ್ಕಾಂದ ಶ್ರೀಮತಿ ಕುಸುಮಾ ಮುರಳೀಧರ್, ಸ್ಕೋಡಾ ಶೋರೂಮದ ಅಕೌಂಟೆಂಟ್ ಶ್ರೀಮತಿ ಶ್ರುತಿ ಚರಿತ್ ಪೂಜಾರಿ, ಉಪಗುರ್ಕಾರ್ದಿ ಕುಮಾರಿ ಲೀಲಾ ಮಲ್ಲಬಿನ್ನೆರೆ ಮಣಿಟ್ಟಿದ್ದರು. ಆಟಿಡೊಂದು ದಿನ ಕೂಟುಡು ಸಾಂಸ್ಕೃತಿಕ ಜಾನಪದ ನೃತ್ಯ ಮೂರ್ತಿ ಬತ್ತಂಡು ಸಂಘದ ಸದಸ್ಯರಿಡ್ದು ಅಟ್ಟಿಲ ಅರಗಣೆ ಅಟ್ಟಣೆ ಆಗಿರ್ತದು. ಆಟಿದ ಲೇಸಡು ಸೇರ್ದಿ ಜನಾಭಿಮಾನಿಲು ಆಟಿಡು ಗಳಸೊಂದಿತ್ತಿನ ತೆನಸಲಿನ ತಿಂದು ಖುಷಿ ಪಟ್ಟೊಂಡಿರು. ಸಂಘದ ಗುರ್ಕಾರ್ಯರ ಅಂಚನೆ ಸದಸ್ಯರನ ಬೆನ್ಪಾಟಿಕೆಡು ಲೇಸು ಪೊರ್ಲುಡು ಮೂರ್ತಿ ಬತ್ತಂಡು. ಡಾಕ್ಟರ್ ಮಂಜುಳಾ ಶೆಟ್ಟಿ, ಕವಿತಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಟುಂಬದ ನಾಗಬನ ನಾಗಗ ಸಂಬಂಧಪಟ್ಟನ ದೈ ಮರೊಕ್ಲಿನ ನಡುಟು ಸಂಪುದ ಜಾಗೆಡೋಪುಂಡು ಅಂಚಿನ ನಾಗಬನ ಮಾತ ಇತ್ತೆ ಕಟ್ಟೆ ಆವೊಂದುಂಡು. ನಿಜವಾಯಿನ ನಾಗಬನ ತೂಯರೆ ತಿಕ್ಕುನು ಬಾರಿ ಅಪರೂಪ ಆವೊಂದುಂಡು. ಬಂಟ್ವಾಳ ತಾಲೂಕುದ ಧರ್ಬೆಡ್ ಒಂಜಿ ಮೂಲ ನಾಗಬನ ಇತ್ತದು ಅವಳು ಅಂಗಾರೆ ನಾಗಪಂಚಮಿದ ಆಚರಣೆ ಮಲ್ತಿರು. ತುಳುನಾಡ ನಾಗಾರಾಧನೆ ಸುರು ಆಯ್ನೆ ಅವು ಭೂಮಿಯಪ್ಪನ ಪ್ರಕೃತಿದ ಮಟ್ಟೆಲ್ಡ್ ಪೇರು ಬರ್ಪುನ ಮರತ ಮುದೆಲ್ಡ್ ರೆಂಜೆ ಸೊರಗೆ ಸಂಪಿಗೆದ ಮರಕುಲು ಇತ್ತದು ಅವಿತ ನಡುಟು ಸಂಪುದ ಜಾಗೇಡು ನಾಗನ ನಮ್ಮೊಂದು ಬೈದಿರು ನಮ್ಮ ಹಿರಿಯಕುಲು ಅವಿನ ನಾಗಬನ ಅಂದು ಪಂಡೇರು. ಪ್ರತಿಯೊಂದು ಕುಟುಂಬಗೂ ಅಕ್ಲನನೆ ಕುಟುಂಬದ ಮೂಲ ನಾಗಮನ ಮಲ್ತೊಂದು ಆರಾಧನೆ ನಡಪ ಒಂದು ಬೈದಿರು. ನಾಗೆ ಪಂಡ ಒಂಜಿ ದೈವ ಪಂಡ್ ನಾಗಗ ದೈವಲನಂಚ ತಂಬಿಲ ಕರೆತೊಂದು ಬೈತಿರು. ಕಾಲ ಕರಿಯೊಂದು ಪೋಯಿನಂಚನೆ ನಾಗನ ಬನ ಪೋದು ಕಟ್ಟೆ ಆವೊಂದುಂಡು. ಆಂಡಲ ಕೆಲವು ಕಡೆಟ್ ಪಿರಾಕ್ದ ನಾಗಮನ ಒರಿಪಾದಿರು. ಬಂಟ್ವಾಳ ತಾಲೂಕುದ ದರ್ಬೆಡ್ ಇತ್ತೆಲ ಪಿರಾಕ್ದ ದೈ ಮರೊಕ್ಲೆನ ನಡುಟು ನಾಗಬನ ಒರಿಪಾದು ತಂಬಿಲ ಕರೆತೊಂದು ಬೈತಿರು. ಹಳ್ಳಿ ಜಾಕೆಡ್ ಕಂಗದ ತೋಟದ ನಡುಟು ಈ ಬನ ಇತ್ತದು ಒಂದು ಬೇತೆ ಮೂಜಿ ಜಾತಿ ಜನಾಂಗದ ಕುಟುಂಬದ ನಾಗಬನ ಆದುಂಡು. ಹೇಮಾವತಿ ಶೆಟ್ಟಿ ಕುಟುಂಬ, ಬೇಬಿ ಸಫಲ್ಯ ಪನ್ಪುನಾರಿನ ಗಾಣಿಗ ಸುವರ್ಣ ಬರಿ ಕುಟುಂಬ ಬೊಕ್ಕ ಆಚಾರ್ಯ ಕುಟುಂಬದ ಈ ನಾಗಬನಟು ಅಂಗಾರೆ ನಾಗಪಂಚಮಿದ ಆಚರಣೆ ನಡೆತ್ತದೆ. ನಾಗಾರಾಧನೆ ಪಂಡ ಅವು ಕಲ್ಲದ ನಾಗಾರಾಧನೆ ಮಾತ್ರ ಅತ್ ಜೂವದ ನಾಗೆಲ ಬನ್ನುಟು ಪುನ ಪುಂಚುಡು ವಾಸ ಮಲ್ಪುವ ಬನ್ನುಟು ಮೂರ್ದುನ ಪುಂಚಲ ಮುಲ್ಪ ಲಕ್ಕದು ತೋಜುಂದುಂಡು. ನಾಗನ ಕಲ್ಲಲಿಗ್ ತನ್ನು ಮೈತದು ತಂಬಿಲ ಕರೆತದು ಕುಟುಂಬದಕ್ಲಿಗ್ ಊರ ಪರ ಊರ ಭಕ್ತರಿಗ್ ಪುರ್ಸದ ಕೊರಿಯರು. ಈ ಭೂಮಿಯಪ್ಪೆನ ತುಮ್ಮೊನ್ನಂಚಿತನ ದೈವ ದೇವರು ತುಳು ಜನಕುಲಿನ ಸಂತಾನಗೂ ಕಾರಣ ಆಯ್ನ ದೈವ ದೇವರು
ಸೀಕ್ ಸಂಕುಡುಲಿನ ದೂರ ಮಲ್ಪುನ ದೈವ ದೇವಿರು ಪನ್ಪುನ ನಂಬಿಕೆದ ಶ್ರೀ ನಾಗರಾಜಗ್ ಸರ್ವೆರ್ಲ ಭಕ್ತಿ ಶ್ರದ್ಧೆಡು ಕೈ ಮುಗಿದು ಎಂಬುನಟ್ಟುಂಡೆರು. ಆಂಡಲ ಈ ನಾಗರ ಪಂಚಮಿ ದಾನಿ ಮಲ್ಪಾಂಚಿತನ ಆರಾಧನೆ ಆ ದೇವರ ಪೊರ್ಲಾದುದು ಒಂದು ಎಂಕ ಮಲ್ಪುರಂಚಿನ ಪ್ರಾರ್ಥನೆ ಮಲ್ಪುರಂಚಿನ ಸೇವೆ ಹಿಡಿದು ದೇವರ ಸಂತುಷ್ಟರಾದ ನಮ್ಮ ಪಡೆ ಉಂಚಿನ ಪ್ರಸಾದ ಹೊಡೆದು ವರ್ಷ ಪೂರ್ತಿ ಜೀವನೋಡು ನೆಮ್ಮದಿ ಕೊರಡು ಮಾತ ಸರ್ಪ ದೋಷ ಹೋಗುಂಡು ಅಯ್ಯ ಪೂರ ದೂರ ಮಾಡ್ಕೊಡು. ಕುಡ್ಲ ತಾಲೂಕುದ ಪಾವೂರು ಹರೇಕಲಡ್ಲ ಪಿರಾಕ್ತ ನಾಗವನ ಎತ್ತದು ಸುದೆ ಕಡತ್ತದು ಅಡೆಗು ಪೋದು ಭಕ್ತಿರು ತನುಮೈ ಪಾದು ತಂಬಿಲ ಕಟ್ಟಾಯಿರು. ಎಡೆಗಿಂತ ತುಳು ವಾರ್ತೆಲು ಮುಗಿಡು ನನ್ನ ಲಾತು ಸುದ್ದಿಗಾದತು ಒಂದು ಪ್ಲೇಟ್ ನಮ್ಮ ಕುಡ್ಲ 24/7.